ಇತ್ತೀಚಿನ ದಿನಗಳಲ್ಲಿ ಸಾಮಾಜಿಕ ಜಾಲತಾಣಗಳಲ್ಲಿ ತುಳುನಾಡಿನ ನಂಬಿಕೆಯ ಆಚರಣೆ, ದೈವಾರಾಧನೆ ಬಗ್ಗೆ ಕೆಲವರು ಚಿತ್ರ ವಿಚಿತ್ರವಾಗಿ ತೋರಿಸುತ್ತಿದ್ದಾರೆ. ಇನ್ನು ಕೆಲವರು ದೈವದ ವೇಷ ತೊಟ್ಟು ಇಷ್ಟ ಬಂದಂತೆ ವರ್ತಿಸುತ್ತಿದ್ದಾರೆ. ಇದಕ್ಕೆ ತಾಜಾ ಉದಾಹರಣೆ ಅಂದರೆ ಸ್ಟಾರ್ ಸುವರ್ಣ ವಾಹಿನಿಯಲ್ಲಿ ಪ್ರಸಾರವಾಗುತ್ತಿರುವ ಸೀರಿಯಲ್ನಲ್ಲಿ ದೈವ ಕೋಲದ ದೃಶ್ಯಗಳನ್ನು ಬಳಸಿಕೊಂಡಿದ್ದು. ಅದು ಬರೀ ಯಾವುದೋ ಕೋಲದ ದೃಶ್ಯ ಅಲ್ಲ, ಬದಲಾಗಿ ತಾವೇ ಕೋಲವನ್ನ ಮರುಸೃಷ್ಟಿ ಮಾಡಿತ್ತು. ಇದಕ್ಕೆ ಹಲವು ತುಳುನಾಡಿನ ಸಂಘಟನೆಗಳು ವಿರೋಧ ವ್ಯಕ್ತಪಡಿಸಿ ದೂರನ್ನ ದಾಖಲಿಸಿದರೂ ವಾಹಿನಿ ತನಗೂ ಅದಕ್ಕೂ ಸಂಬಂಧ ಇಲ್ಲ ಎಂಬಂತೆ ಆ ಸೀರಿಯಲ್ನ ದೃಶ್ಯಗಳನ್ನು ಪ್ರಸಾರ ಮಾಡಿದೆ. ಈ ಹಿನ್ನೆಲೆಯಲ್ಲಿ ಮತ್ತೆ ತುಳುನಾಡಿನ ಸಂಘಟನೆಗಳು ಆಕ್ರೋಶ ಹೊರಹಾಕಿದ್ದು, ಇಂತಹ ಯಾವುದೇ ಕೃತ್ಯಗಳು ಮುಂದೆ ನಡೆಯಬಾರದು ಎಂದು ಎಚ್ಚರಿಕೆ ಕೊಟ್ಟಿದ್ದಾರೆ. ಈ ಮಧ್ಯೆ ಕಾಂತಾರ ಚಿತ್ರ ಬಂದಾಗಿನಿಂದ ಇಂತಹ ಕೆಲ ಘಟನೆಗಳು ಹೆಚ್ಚಾಗಿದ್ದು, ಹೀಗಾಗಿ ಕಾಂತಾರದ ಪ್ರೀಕ್ವೆಲ್ ಬರಬಾರದು ಎಂದು ಒತ್ತಾಯಿಸುತ್ತಿದ್ದಾರೆ. ಕಾಂತಾರ ಪ್ರೀಕ್ವೆಲ್ ಬಿಡುಗಡೆಯಾದರೆ ರಿಷಬ್ ಶೆಟ್ಟಿಗೆ ತುಳುನಾಡಿನಿಂದ ಬಹಿಷ್ಕಾರ, ಕಾಂತಾರ ಚಿತ್ರಕ್ಕೆ ಪ್ರಚಾರ ಮಾಡದಂತೆ ರಕ್ಷಿತ್ ಶೆಟ್ಟಿ ಮತ್ತು ರಾಜ್ ಶೆಟ್ಟಿಗೆ ಎಚ್ಚರಿಕೆ ಎಂದು ತುಳುನಾಡ ದೈವಾರಾಧನೆ ಸಂರಕ್ಷಣಾ ವೇದಿಕೆ ಪೋಸ್ಟರ್ ಹಂಚಿಕೊಂಡಿದೆ. ಜೊತೆಗೆ ಬಾಯ್ಕಾಟ್ ಮಾಡುವ ಎಚ್ಚರಿಕೆಯನ್ನು ಸಹ ಕೊಟ್ಟಿದೆ. ಇದಲ್ಲದೆ ನಿನ್ನೆ ಮಂಗಳೂರಿನ ಕ್ಲಾಕ್ ಟವರ್ ಬಳಿ ಪಾಣ, ಪರವ, ಪಂಬದ, ನಲಿಕೆ ಸಮುದಾಯದ ದೈವ ಚಾಕಿರಿ ಮಾಡುವವರು, ಸಮುದಾಯದ ಬಂಧುಗಳು, ಪಾತ್ರಿಗಳು, ದೈವಾರಾಧನೆಯ ಕಟ್ಟುಕಟ್ಟಳೆಯಡಿ ಬರುವ ಎಲ್ಲ ವರ್ಗದವರು, ಹಿಂದೂ ಸಂಘಟನೆಗಳ ಮುಖಂಡರು, ದೈವ ಭಕ್ತರು ಪ್ರತಿಭಟನೆ ನಡೆಸಿದ್ದಾರೆ. ಸದ್ಯ ದಿನದಿಂದ ದಿನಕ್ಕೆ ಈ ವಿಚಾರ ಸುದ್ದಿಯಾಗ್ತಾ ಇದ್ದು, ಮುಂದೆ ಇನ್ನೆಲ್ಲಿಗೆ ಹೋಗಿ ಮುಟ್ಟುತ್ತೋ ಕಾದು ನೋಡಬೇಕಿದೆ. ದಾದೆ ಬಂದಂದ ಭಯಂಕರ ವಿಪರೀತ ಹೋಗುದು. ವಿಪರೀತ ಬಂದಂದ ಪೂರೆರ್ಲ ವೇಷಭೂಷಣ ಮಲ್ತೊಂದು ಅಕಲ್ನ ಅಕಲ್ನ ಒಂದು ಇಂದಿನ ಬಂದಂದ ಕಾಸುದಂಚಿ ಐಕ್ ಐತವ ಇಂಚಿತ್ತಿನೇ ಸ್ಥಾನಮಾನ ಉಂಟು. ಅವು ತುಳುನಾಡು ನಡಪುಂಚಿತ್ತಿನ ಅವು ಐಕ್ಕೆ ಪ ಕೊಡಿಯಡಿತ್ತ ಉಲಯ ಪುಂಚಿತ್ತಿನ ವ್ಯವಸ್ಥೆಯನ್ನು ಕೊಡಿಯಡಿತ್ತ ಉಲಯಿರ್ತೆ ಅವಡತ್ತಂದ ಅವು ಪಿದೈರ್ದು ಪೋದು ಆನಂದಂಡ ಐತ ಮಾನ್ಯತೆ ಓಲಾದಾತನ ಬಂದದ್ದು ಆಪು. ಬೊಕ್ಕೊಂಜಿದಾದೆ ಬಂದಂಡ ಭೂತಾಲಯ ಬಂದಂಡ ಪೂರೆರೆಗ್ಲ ವೇಷ ಪಾಡ್ದವೇನು ಅಪಹಾಸ್ಯಕ್ಕೂ ಬಂದತ್ತದ್ದು. ಐಕಲ್ನ ಅಕಲ್ನ ಅಕಲ್ನ ವ್ಯವಸ್ಥೆನ ಮಲ್ತೊಂದು ಪೋಂಡ ಬೊಕ್ಕ ಎಲ್ಲದ ದಿನ ಕಾಪು ಚಿತ್ತಿನ ಪರಿಸ್ಥಿತಿ ತುಳುನಾಡುದಕ್ಕೂ ತರೆಕೊರಡು ದಾದೆ ಬಂದಂಡಲ್ಲ ಇತ್ತ ಇಂಚಿನನೆ ಪರಿಸ್ಥಿತಿ ಬತ್ತಿ ಪೂರೆರ್ಲ ವೇಷಭೂಷಣ ಪಾಡೊಂದು ಅಲ್ಪ ಅಲ್ಪ ಸಾದಿಡು ಬೊಕ್ಕ ಚದ್ಮೇಸಗೆ ಆಟ ಬ ಡ್ಯಾನ್ಸ್ ಬೊಕ್ಕ ಟಿವಿದು ಪಿಕ್ಚರ್ ನಾಟಕ ಪೂರಲ ಪಂಡ್ರದ್ದು ವ್ಯವಸ್ಥೆಲೆಗ್ ಪೂರ ಪುದರ್ ಬರೊಂದುಂಡು. ಇತ್ತೆ ದಾದೆ ಪಂಡ್ರದ್ದು ಕಾಲೋಲು ಇತ್ತೆ ಪನ್ವೆರ್ ಒರಿಯರಿ ಏಕಲ್ಲ ಪಿಕ್ಚರ್ ನಾಟಕೊಡು ಪೂರ ಬತ್ತಿನ ಎರ್ದು ಬೊಕ್ಕ ದೈವಲೆಗ್ ಬಾರಿ ಪುದರ್ ಬತ್ತುನು. ಮನುಷ್ಯ ಪುಟ್ಟೊಟ್ಟದುಂದೇ ದೈವ ದೇವೇರಿತ್ತೇರು ಅವಿಂದಾಲ ಬೊಕ್ಕೊರಿ ಪನೊಡು ಐಕ್ ಬೋಡದು. ಇತ್ತೆ ನನ ಮಲ್ಪುನ ಐಕ್ಲ ಬೊಕ್ಕ ಏರ್ಲಾತೆ ಎಂಕಲ್ನ ಇತ್ತು ಒವೆಲ್ಲ ಕೊನೊದು ಐಕ್ ಕೊರ್ಪುನಲ್ಲ. ಬಾಕಿ ದಕ್ಕಲ ಅಕಲೆಗ್ ದಾಲ ವ್ಯವಸ್ಥೆ ಗೊತ್ತುಪ್ಪು ಜಿಂಚಿಂಚಿನನೆ ಮಲ್ಪೊಡುಂದು ಬಂಡ್ರದ್ದು ಏರೆಗ್ಲ ಗೊತ್ತುಪ್ಪು. ಎಂಕಲ್ನ ಐಕ್ಲ ಆತೆ ಪರವ ಪಂಬದ ನಲಿಕೆ ಅವಾಡು ಐತ ಆಯಕಟ್ಟದ ಉಲಾಯಿಡಿತ್ತಿನಕುಲು ಅವಾಡು ಪಿದಾಯ್ದಕುಲು ಅವಾಡು ಏರ್ಲ ಐಕ್ ಬೋಡ ಪುಂಚಿತ್ತಿನ ಜೋಡು ಜೋಡಣೆಲೆನ್ ಪೂರ ಮಲ್ತುದು ಕೊರ್ಪುನಲ್ಲ ತಪ್ಪು. ಬೊಕ್ಕ ಏರ್ಲ ಅತ್ತೆ ನನೊರ್ದು ಮಿತ್ತ್ ಮಲ್ತುನುಂಡ ಐಕ್ ಸರಕಾರ ಬೋಡ ಪುಂಚಿತ್ತಿನ ಕಾನೂನು ಗೆತುನವು. ಇತ್ತೋರ್ತು ಮಲ್ದಿನವು ನನ ಪಿದಾಯಿ ಬರ್ರೆ ಬಲ್ಲಿ, ಅವು ಉಲಾಯಿರ್ದೆ ಉಂಟು. ಏರೆಗ್ಲ ಉಪದ್ರವರ ಬಲ್ಲಿ, ತುಳುನಾಡುಗಂತೂ ಉಪದ್ರವರ ಬಲ್ಲಿ. ಮಾತೆರ್ಲ ನಂಬಿಕೆದಕುಲು ನಂಬಿಕೆದಕುಲು ಉಪ್ಪುನಾಗ ಆ ನಂಬಿಕೆಡ್ ಏತ್ ಜೋಕುಲುಲ್ಲ, ಏತ್ ಜವನೇರುಲ್ಲೇರು, ಏತ್ ಹಿರಿಯಕುಲು ಉಲ್ಲೇರು ಪನ್ಪುಂಚಿತ್ತಿನ ಮಾತ್ರೆಗ್ಲ ಗೊತ್ತುಂಡು. ಐಕಿತ್ತ ದಾದೆ ಬಂದ ನನ್ನ ಪೂರೆರ್ಲ ವೇಷಭೂಷಣ ಪಾಡೊಂದು ನನ್ನ ನನ್ನ ಸಾದಿಡ್ ಮತ್ತ ವೇಷ ಬಾರ್ದು ಬರ್ದು ಬುಡಿಯೇರು ಅಂತ ಬಾಕಿ ದಕ್ಕಲು ಪಂಡ್ರೆ ಅಂಡ್ ನಿಕಲ್ಲ ಭೂತವುಲು ಬಾರ್ದು ಬೂರ್ತುಂಡಿಯಾ ವೇಷ ಬಾರ್ದು ಮತ್ತ ಅಂಚಿನ ಇಕ್ ಮತ್ತ ಎಡೆ ಕೋರರ ಬಲ್ಲಿ. ಇತ್ತೇನೆ ಅವೇನು ಸರಿ ಮಲ್ತೊಂದು ಪೋಡುಂದು ಬಂದದ್ದು ಯಾನು ಎಂಕುಲು ಮಾತಿರ್ಲ ಸೇರ್ದು ಒಂಜಿ ವಿನಂತಿ ಮಲ್ತೊಂದು.